Hi guys, welcome back to my YouTube channel. ಮಾತ ಎಂಚೊಲ್ಲರ್ ಪೂರೇನ ಚಾಪರ್ದಾಂಡೆ ಯಾನ್ ಡೈಲಾಗ್ ಮಂತೊಂದು ಜಪಣ ಮಸ್ತ್ ಲೇಟ್ ಬರಂತೆ ಕಾಲೇಜ್ ಲೇಟ್ ಆವಂತುಂಡು ಕ್ಲಾಸ್ ಪೂರ ಇತ್ತುಂಡು ಅಂಚ ಅದು ಲಾಗ್ ಮಂಪೆ ಟೈಮ್ ಇಜ್ಜಂಡು ಬಯ್ಯ ಬತ್ತದು ಕುಂಟು ಪುರ ಅರ್ಧದ್ದು ಪುರಾಣಗ ಬಯ್ಯ ರಾತ್ರಿ ಆವಂತುಂಡು ಐದು ಬೊಕ ಕೆಮರಾ ತೋಜುಂಜಾರ ಅಂಚ ಅದು ಇನಿ ಬೇಗ ಬೈದೆ ಅಂಚಿತ ಲಾಗ್ ಮಂತದಿಲ್ಲ ಅಂಚಿ ಒಂದು ಬುಕ್ಕದಾದ ಪಂಡ ತುಲೆ ಮೆಹಂದಿ ದಿತ್ತೆ ಕೋಡೆಲ್ಲ ದೀತಲ್ಲ ಅಕ್ಕ ಒಂದು ಕೋಡೆ ದೀತಂಡು ರಾತ್ರಿ ಅಂತರಿತ ಬಯ್ಯ ಅಕ್ಕ ಪುರ್ಸೊತ್ತಿರ ಅಂಚ ತುಲೆ ಬಾರಿ ಶೋಕ ಆತಂಡು ಸಿಂಪಲ್ ದೀತಾಳೆ ಸಿಂಪಲ್ ಆಪಲ್ ಶೋಕ ದಿತ್ತೆ ಇದು ಚೂರು ಪಡ್ತಾನಾಗ ಎಂದಪ್ಪ ಚೂರು ಕುಂಟು ಪುರ ಅರ್ಧೇರುಂಡು ಅಂಚಾದು ಚುತ್ತ ಚೂರು ಕೆಂಪಾಡು ಒಂದು ಕೆಂಪಾದು ಅಂತೇಳಿ ಎಂಚಾತುಂಡು ಅಕ್ಕ ಮಸ್ತ್ ಶೋಕಡೆ ಮೆಹಂದಿ ಪಾಡುವಲ್ಲ ದುಂಬೋ ಮದಿ ಮಲೆ ಪುರ ದಿಯರ ಪೋಂತಾಳೆ ಮೆಹಂದಿ ಮುಲ್ಪ ನಮ್ಮ ಪಣ್ಣಾಗ ದರ್ಶನ ಪಿಳ್ಳೆಗ್ ಪಂಡ ಬೇಲೆ ಪೋದು ಪಂಡ ಬಚ್ಚುಂಡು ಇತ್ತಲ್ಲಿಗೆ ಇನ್ನಿ ರಜೆ ಇತ್ತು ನಂಚ ಪುರ್ಸೊತ್ತಪ್ಪನ ದಿಯಾಲ್ ಕೋರಿ ತುಲೆ ಕಪ್ಪು ನೀರು ಬರ್ಪುನೆ ಜನರೇಷನ್ ಚೇಂಜ್ ಆಗ್ತದೆ ನಂಚಿತ ಕಪ್ಪು ನೀರು ಬರ್ಪುನೆ ಇತ್ತ ಬಣ್ಣ ಕಂಚು ಬಂತು ಕಪ್ಪು ಮೂತ್ರೆ ಸಣ್ಣ ಹಾ ಮಿತ್ತಲಾಡ್ದು ಕುಕ್ಕಣ್ಣ ಇತ್ತಲ್ಲ ಕುಕ್ಕ ಒಂತರ ಅಲ್ಪ ಕುಕ್ಕುಂಡು ಮಸ್ತ್ ಅಂಚೆ ಕುಕ್ಕು ಕಮ್ತದಿತ್ತೆ ಮುಂಚಿ ಉಪ್ಪು ಪಾರ್ದ ಮರಿ ಕದ್ದಾಳ ಬರಿ ನಿಕ್ಕದುಲೆ ಇಡೆ ತುಲೆ ಒಂತೆ ಇಡೆ ಮುಟ್ಟೆ ಅರ್ಧ ಮಂತೇರು ಅಲ್ಪ ಫುಲ್ ತಿಂಡದಾಂಡ ಅಚ್ಚುನ ಅಕ್ಕ ಪೂರ ತೆಂಗುಲ್ ಟೇಸ್ಟ್ ಮುಟ್ಟಲ್ಲ ಎನ್ನಂತ ಫೇವ್ರೆಟ್ ಕುಕ್ಕು ಅಬ್ಬ ಕುಕ್ಕು ಪಂಡ ನಮಗೆ ಜೀವ ದುಂಬು ಪುರ ಎತ್ತಿನಂತ ಇತ್ತು ಬೇತಕ್ಲ ಮಾರಾಟನ ಆಸೆ ಆಪು ನಮಕ್ ನಮ್ಮ ತಿನ್ನೋದು ಅಂಚೆ ನೀನು ಕಣ ಇದ್ದೇನೆ ಹ್ಮ್ ಚುಲ ಸಣ್ಣುಳ ತಿನ್ನೊಂದಿಲ್ಲೇರು ಕುಕ್ಕು ಅಚ್ಚು ಕಂಡು ಏತು ಕೊಂಡಯ್ಯ ಸಣ್ಣ ಕುಕ್ಕು ಇದು ಕಾಳಿ ಏತು ಕುಕ್ಕು ಬಾರ್ದ ರಡ್ಡ ರಡ್ಡು ಕುಕ್ಕು ಬಾರ್ದಲ್ಲಿಗೆ ನೆಟ್ಟು ಒಂಜಿ ಕುಕ್ಕು ದಾತೆ ಉಂಟು ಅವೇ ಅಮ್ಮ ನೀರೊಂದಿಲ್ಲೇರು ಬಣ್ಣ ಕುಕ್ಕು ತಿಂದು ಬಂಜಿ ಬೇಡ ಪಿದೆ ತಕ್ಕುವೆ ಬಣ್ಣದಿಲ್ಲೇರು ಮಸ್ತ್ ತಿಂಡ ನಮ್ಮ ಕುಕ್ಕು ಕುಕ್ಕೊಂಜಿ ನಾಳೆ ಕಮ್ತೆ ಪೂರ ಖಾಲಿ ಅಂಡೆ ಪೂರ ತಿಂದು ಕಾಸುರ ಲೆಕ್ಕ ತಿಂಡೆ ಮಾತೆಲ್ಲ ಉಪ್ಪು ಮುಂಜಾಡ್ದು ನಾನು ಏರೇ ಪೂರ ಬಂಜಿ ಬೇಡ ಪಣ್ಣೊಂದು ಕತ್ತಿದ್ದೆ ಎಕ್ಕಡೆ ದೊಡ್ಡ ಪಣ್ಣೊಂದಿಲ್ಲೇರು ಬಂಜಿ ಬೇನಾರೆ ದತ್ತು ತೊರ್ತು ಪಿದೆ ತಕ್ಕು ಬೋಲ ಅಂತ ತಿಂದು ಅಂಡಿ ತಿಂದಲ್ಲ ಉಗ ಪಣ್ಣು ಉಕ್ಕು ಉಪ್ಪು ಮುಂಚೆ ಪಾಡ್ತೀನಿ ಸೂಪರ್ ಅದು ಟೇಸ್ಟ್ ಬೇರೆ ಡ್ಯಾಮ್ಲು ಒಂದು ನಿಜ ಅದು ಒಂತ ನಮಕ್ ತಿಂಡ್ರೆ ಅಂತೀನಿ ಬೊಕ್ಕ ಬಾಕಿದ ಚೂರು ಉಪ್ಪಡು ಮಾಡ್ರೆ ಅಂದು ತಿತ್ತಿರಮ್ಮ ಆಮೇಲೆ ಪೂರ ನಮ್ಮನೆ ತಿಂಡಿತ್ತಾರೆ ಗೊತ್ತಿದ್ದ ವಿಷಯ ಇದು ಚೂರು ಪಡ್ತಾರೆ ಉಪ್ಪಡು ಮಾಡ್ರೆ ಅಂದ್ರೆ ನಮಕ್ ನೆರಡು ಸಾಮ ತಿಕ್ಕೊಂಡು ಅವಳು ಅಚ್ಚುಗು ಮೇಯ್ನ್ ಅಚ್ಚೊಂಜಿ ಏತು ತಿಂಡಿ ನಿಜ್ಜಿ ಎಂಕ್ ಬೊರ್ಚು ಬೊರ್ಚು ಪಂಡಿದೆ ಆಯ ಮಸ್ತ್ ತಿಂದೆ ನಮ್ಮ ಹಿಡ್ದೆ ಎಲ್ಲಿ ಬಾಳೆ ಬೈದ ತುಲೆ ಇಲ್ಲಿ ಬಾಳೆ ಬೈದಲ್ಲ ನೀವು ಕೂತಿದ್ದೀರಲ್ಲ ಇಡ್ಡು ತುಲೆ ನಟ್ಟು ಚಾಕ್ಲೇಟ್ ಬರ್ತದೆ ದುಂಬು ಒಂದು ಜೋರು ಪೂರ ಚಾಕ್ಲೇಟ್ ಅಂತೀರಿ ಮಸ್ತ್ ಅಂಚೆ ನಮ್ಮ ಎಗ್ದಿಗಳ ಒಂಜಿ ಬಂದು ಅಲ್ಲಿಂತಂದ್ರೆ ನೀರು ಬರ್ಬೇಡ ಅವಳು ಕೋಲ್ಡ್ ನೀರು ನೆಟ್ಟು ಬರ್ಬೇನೆ ಇಲ್ಲೊಂದು ಚಾಕ್ಲೇಟ್ ಭಾಷೆ ಕುಡ್ಕೊಪ್ಪಿ ಅಲ್ಲಿಗೆ ನಾಚಿಕೆ ನಾನು ಬೇಕಡೆ ಅಲ್ವ ಇದ ಕುಕ್ಕುದಂಡಿ ತಿಂದ ಕಚ್ಚ ಕುಕ್ಕುದಂಡಿ ತಲ್ಪಿರ ಬಲಿಪು ಬಲಿಪು ಅಚ್ಚು ಪೂರ ತಿಂದದ್ದು ಬೇಗ ಬೇಗ ನಮ್ಮ ಮಕ್ಕಳ ದಿಯಂದು ತಿಂದದಾಯ ಪೋದು ಗೊಬ್ಬದು ಮಲ್ಲ ಚಾಪ್ಟರ್ ಅಚ್ಚು ಒರಿಯೇನೆ ಗೊಬ್ಬಣೆ ಅವಳ ಕ್ರಿಕೆಟ್ ಒರಿಯೇನೆ ಗೊಬ್ಬಣೆ ಬೌಲರ್ಲ ದಾಳೆ ಇರ್ಲಿ ಬಾಲ್ ಪೂರ ಪಾಡ್ರಿ ಆಯ್ನೆ ಪಾಡ್ನೆ ಆಯ್ನೆ ಅಡ್ಡೆಂಗಿ ಬೇಗ ಅವಳ ಬಾಲ್ ಇಜ್ಜಿ ಇರೋಳುದ ಇರೋಳುಡು ಗೊಬ್ಬು ಒಂದು ಇರೋಳು ಬಾಲ್ ಮಂತ ಹಾಕೊಳ್ಳಿ ಆಯ್ ಬೊಬ್ಬೆ ಮಾಡಂದಿಲ್ಲ ಪನ್ಪಿನಕ್ಕೆ ಅಲ್ಪ ಅಚ್ಚ ಅಯ್ಯೋ ಅಚ್ಚು ಅಚ್ಚು ಅಚ್ಚುನ ಬ್ಯಾಟ್ರಲ್ಲ ನಿಕಲ್ ತುಂಡ ತಿಳಿಪಾರು ಮಸ್ತ್ ಕಾಮಿಡಿ ಅದುಂಡು ಅಂಡ ಆಯ್ತು ಚೂಪ ಇಂದು ತೋಚ್ಪ ಜಯಾಂಟೆ ಒಂದುಲ್ಲೆ ಕ್ರಿಕೆಟ್ ಗೊಬ್ಬುನಾಗ ಸಣ್ಣ ಮೂಲು ಬರಿಟ್ಟುಕೊಳ್ಳೊಂದಾಳು ನನ್ನಲ್ಲಿಗೆಲ್ಲಂಜಿ ಶಾಲೆ ಸ್ಟಾರ್ಟ್ ಆಯ್ರಂಡು ಸೋಮವಾರ ಎಡ್ಡಾಂಡ್ ಈತ್ ದಿನಕ್ಲೆಗ್ ಬಾರಿ ಖುಷಿ ಅಂಡ್ ಅಚ್ಚುಗು ಪೂರ ಗೊಬ್ಬದ ಒಂಜಾತಿ ಕಂಡಡೆ ಇತ್ತೀರ ದೊಂಬುಗ್ ಪೂರ ಯಪ್ಪ ಆ ಗುಂಬುಗೆ ಎಂಚಗ ಬಂದಿರ್ದು ನನ್ನಲ್ಲಿ ಎಣ್ಮನೆ ಕ್ಲಾಸ್ ಹೈಸ್ಕೂಲ್ ಆಯಲು ಎಡ್ಡಾಂಡ್ ಇದ್ದಿನ ಪ್ರೈಮರಿ ಜಾಲಿ ಬಂತಿದ್ದೀರ ನನ್ನ ಓದಡಿಗೆ ಬರ್ಸ ಇನ್ನಿ ಬರ್ಸಂಡ ಗೊತ್ತಿ ಕಾಡಂತೂ ಚೂರು ಬರ್ಸ ಬರ್ತೀನಿ ಬುಕ್ಕ ಗಾಳಿ ಇತ್ತು ಮಸ್ತ್ ಇನ್ನಿದಾಲ್ ದೊಂಬೆ ಉಂಡು ಫುಲ್ ಬರ್ಸ ಬಾಯ್ದು ಹಿಡಿದು ಬಸ್ ಸೆಕೆ ಉಂಟತ ಅಂಚೆ ನಿಕ್ಕಲ ಊರುಡ್ಲ ಬರ್ಸ ಉಂಡ ನಮ್ಮಲ್ಲಿ ಬಂದು ಅರ್ಧ ಬರ್ಸನೆ ಇಜ್ಜಿ ಅದ್ನಾಲೆ ಜ್ವರ ಗುಡುಗು ಮಿಂಚು ಬರ್ಪುಂಡು ಪೋಪುಂಡು ಕೋಡೆ ಒಂಜಿ ರಡ್ಡು ಪಣಿ ಬಂದು ಬುಕ್ಕ ಅಂಡು ಬುಕ್ಕ ಬರ್ಸನೆ ಬೈಜಿ ಇನಿ ತೂಡ ಇನಿ ದೊಂಬುಂಡು ಮುಗಾಲ್ ಪುರ ದಾಲಿಜ್ಜಿ ಬುಕ್ಕ ತಾದ ಗೊತ್ತಿತ್ತು ರಾತ್ರಿ ಮೀನ ಬರ್ಸ ಬತ್ತರೊಂಜಿ ತೋ ತಂಪಾಪುಂಡು ಬುಕ್ಕ ಸೆಕೆ ಪುರ ಜಾತ್ ಬುಕ್ಕಂದೆ ಮೆಹಂದಿ ನುಂಗೊಂದು ಬತ್ತುಂಡು ನಾನು ಚೂರು ಬರ್ತಂತೆ ತೆಪ್ಪೊಡಿ ಕುಂಟ್ರು ಉಂಡು ಮಸ್ತ್ ಅರ್ಜರುಂಡು ಅಂತ ತರ್ದೋಡು ಎಂಚಾತನು ಒಂದು ತುಲೆ ಜಾತಿ ತಲ್ಪ ಕಣ ಇದ್ದೀನಿ ಜುಮ್ಕಿ ಅಮ್ಮ ಕಣ ಇದ್ದೀನಿ ತುಲೆ ಶೋಕುಂಡ ಇದು ಅಮ್ಮ ಕಣ ಇದ್ದೀನಿ ಇದು ನಮ್ಮ ಮಕ್ಕಳ ನಮ್ಮಳ ಮಾಡ್ಲ ಶೋಕುಂಡು ಮಸ್ತ್ ಬುಕ್ಕೊಂದು ಅಂಚೆ ಕೆಬಿತದೊಂಜಿ ಮಾಡ್ಲು ಜೋರು ನಮಕ್ ಪೂರೇರಿಗಲ್ಲ ಇಂದು ಶೋಕುಂಡು ನನ್ನ ಜಾತ್ರೆ ಪೂರ ಮುಗಿನದು ಇನ್ಯಾಂಡ್ ಇತ್ತ ಕೊಂಡನ ಜಾತ್ರೆ ಐತಿ ಕೋಡ್ ಸ್ಟಾರ್ಟ್ ಆತಂದು ಇನಿ ಲಾಸ್ಟ್ ನನ್ನ ಜಾತ್ರೆ ಇಜ್ಜಿ ನನ್ನ ಮುಗಿ ನನ್ನ ಬರ್ಪಿ ವರ್ಷ ಉಂಡು ಜಾತ್ರೆಗೆ ಜಾಲಿ ಅಂತ ಜಾತ್ರೆ ಪೂರ ಪಾರೆ ನನ್ನ ಬರ್ಪಿ ವರ್ಷ ಮುಟ್ಟ ಕಾಪೋಡು ನನ್ನ ಪೂರ ಪರ್ಬತ್ತ ಅಯ್ಯೋ ಬುಕ್ಕ ಬರ್ಸದಲ್ಲ ಶುರು ಅಂಡು ನನ್ನ ಬರ್ಸಗಂತೂ ಅಂಚಿಂಚು ಪಾಯರ್ಲ ಆಪುಜಿ ಅಚ್ಚುದೇ ಮುಳುಂತೋಂದೆ ಆಂಡ್ ಅಚ್ಚು ನನ್ನ ಕಾಲೇಜ್ ಪೋನೆ ಎಲ್ಲ ಜಾಗ ಅಚ್ಚ ಅಚ್ಚುಕು ನಾಚಿಗೆ ಅಚ್ಚುಕು ನಾಚಿಗೆ ತುರಾಂಡು ನನ್ನ ಕಾಲೇಜಿಗೆ ತಂಚಾದು ಬಾರಿ ಮಾರ ಜನ ಐತೆ ತುಳು ನಿಕ್ಲೆ ಪರ ತುಪ್ಪು ಚೈ ಓ ಅಂಚೆ ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ please subscribe, like and share. Bye.